ಅಂಚನೆ ಈಗಲೂ ಆರಾಧ್ಯ ದೇವರ ಅಂಚನೆ ಸೋಮನಾಥ ದೇವರ ಅಂಚನೆ ಉಮಾಮೇಶ್ವರನ ಅಂಚನೆ ಮುಪ್ಪ ಬ್ರಾಹ್ಮಣ ಒಂಜಿ ಅದ ಸತ್ಯನಾರಾಯಣ ದೇವರ ತಿಂಗಳು 10 ಜೋಕುಲು 20 ಜೋಕುಲ ಮೂಲ ತನಕಲ್ಲಾನೆ ఉన్నది ಜೀರ್ಣೋದ್ಧಾರ ಜೈದಿನ ಕೊಡ್ತು ಅದನ್ನು ಒಂದು ಕೊಡ್ತು ಮರಾಣಿಗೆ ಕೆಸರು ಕಲ್ವಾರದ್ದು ಅಂಡ್ ಈ ತೀರ್ಥ ಬಾವಿಗೆ ಒಂದು ಮೂರ್ತ ಮಾಡ್ಕೊಡುವಂತ ಒಂದು ಜ್ಞಾನ ಐತ ಪ್ರಕಾರ ಇನ್ನು ಮಾತೆಲ್ಲ ಇನ್ನು ಸೇರಿ ಪತ್ತೆ ಸೇರಿ ಇಂಜಿ ಆ ತೀರ್ಥ ಬಾವಿಗೆ ಇನ್ನಿಂಜಿ ಕೊಡ್ತದ್ದು ಮೂರ್ತ ಮಲ್ಪನಂತೆ ಕೊಡ್ತದ್ದು ಆ ಮಲ್ಪನಂತೆ ಕೊಡ್ತದ್ದು ನಿಮಗೆ ಮಲ್ತಿನಂತೆ ಕೆಲಸ ಕಾರ್ಯಗಳು ಅನೇಕ ರೀತಿಯ ಹೆಚ್ಚು ಕಮ್ಮಿ ಏರ್ಪೇರಾದನ್ನೆಲ್ಲ ಎಂಗ್ಲಾಂಚ ಹಿರಿಯ ಎಂಗ್ಲಾಂಚಿ ತೀರ್ಥ ಮಲ್ಪನಾಂಚಿನ ಈ ಕೆಲಸ ಪರಿಪೂರ್ಣವಾದ ಫಲ ಕೊಡ್ತು ಆ ಒಂಜಿ ತೀರ್ಥ ಬಾವಿ ಎಂಚೈನಿ ಎಗಲು ಕೆಸರುಗಲ್ ಮಲ್ಪನ ಕೊಡ್ತದ್ದು ಆ ಮಲ್ಪನಂಚಿನ ಕೆಲಸ ತರಲಿಕ್ಕಿಲ್ಲ ಅಂಚಿನ ಮಾತಿರಗಿಲ್ಲ ಇನ್ನಿದು ಅಕ್ಕನ ತುಂಬ ಆಪಿನ ಕೆಲಸ ಕಾರ್ಯಗಳು ಪೊರ್ಲೂಡು ನಡಪಾಡು ಒಳ್ಳೆ ರೀತಿಯ ಅಡ್ಡೆ ಆಗುತ್ತಲ್ವ ರಂದೆ ಈಗೆಲ್ಲ ಎಣ್ಣಿನೇರ್ದು ಪೊರ್ಲೂಡು ಆ ಕೆಲಸ ನಡಪಾಡು ಬಂದು ಸ್ವಾಮಿ ಬಬ್ಬುಡಲ್ಲ ಅಂಚನೆ ಪರಿವೇಶ ಶಕ್ತಿ ಅಜ್ಜನಗಳ ಅಂಚನೆ ಅಂಚನೆ ಇನ್ನಿತ ಒಂಜಿ ಈ ಒಂಜಿ ತೀರ್ಥ ಭಾವಿದ ಮೂಲೆ ಒಂದು ಆತ್ಮೀಯರಾದಿತ್ತೊಂದು ರಾಜೇಶ್ ಕಣ್ಣೂರು ಅರ್ನ ತಾಲಿಕೆ ಡಾರಿನಿ ಈ ತೀರ್ಥ ಬಾವಿ ಮಕ್ಕಳ ಒಂದು ಭಾಷೆ ನಿಂಗಲೇ ಕೊಡ್ತೀವಿ ಆ ಪೊರ್ನಂಚಿನ ಕೊಡ್ತು ಅರೆಗಿಲ್ಲ ಅರ್ನ ಕುಟುಂಬ ಸಂಸಾರ ಮಾತಿರ ಅಂಚನೆ ಆರು ಮಲ್ಪನಂಚಿನ ಉದ್ಯೋಗಗಳ ಒಳ್ಳೆ ರೀತಿಯ ಅಡ್ಡೆ ಆತಗಳು ಬರಂದೆ ನನ್ನ ಆತಲ ಅರ್ನ ಈ ಜಾಗರು ಸೇವೆ ಮಲ್ಪನ ಶಕ್ತಿ ಭಾಗ್ಯ ಆ ಬಬ್ಬು ಸ್ವಾಮಿ ಪರಿವಾರ ಶಕ್ತಿ ಹೊರಡು ಒಂದು ನಡ್ಕೊಂಡು ಇನಿ ಮಲ್ಪನಂಚಿನ ಈ ಮೂರ್ತ ಕೆಲಸ ಪೊರ್ಲು ನಡಪಾಡು ಬಂದು ಮಾತಿಲ್ಲ
ಮಾತ್ರೆಗಳ ಅಗ್ಲೇಜ್ ಅವ್ರನ್ನ ಮನಸ್ಸಿನ ಉದ್ಯೋಗಗಳ ಈ ರೀತಿಯ ಅಡ್ಡಿಯಾತಂಕಗಳನ್ನು ನಮ್ಮ ದುಂಬಗಳ ಈ ಜಾಗದ ಸೇವೆ ಮಾಡ್ಕೊಳ್ಳೋ ಶಕ್ತಿನ ಭಾಗ್ಯ ಇನ್ನು ಮಂತ್ರಿ ಮುಚ್ಚೋಡು ಕೊಲ್ಲೂ ರೈತ ನೀರಿನ ಹೊಸ ಈ ಸ್ನಾನ ಜಾವಡಿ ಕೊಲ್ಲೂ ರೈತ ಶಕ್ತಿ ಭಾಗ್ಯ ಬರುವುದು ಈ ರೀತಿಯ ತೊಂದರೆಗಳನ್ನು ಮಲ್ಪನಾಟಿನ ಕೆಲಸದಾಗಲೇ ಇಲ್ಲ ಈ ರೀತಿಯ ತೊಂದರೆಗಾಗಿ ಇದನ್ನು ಪೂರ್ಣ ಅನುಗ್ರಹವನ್ನು ಧರಿಸಿ ಕೊಟ್ಟು ಕಾರ್ಯಕ್ರಮ ಬೆಲೆ ಅವರ ಸ್ವಾಮಿಗಳು ಬಬ್ಬಸ್ವಾಮಿ ದೇವಸ್ಥಾನ ಕಾಪಿಕಾಡ್ ಗಾಂಧಿನಗರ ಉಳ್ಳಾಲ ಇನಿ ಎಣ್ಮನೆ ತಾರೀಕದಾನಿ ಇನಿ ಒಂಜಿ ತೀರ್ಥಭಾವಿದ ಒಂಜಿ ಮುಹೂರ್ತ ಮಲ್ತಿನಂಚಿನ ಪೊರ್ತುಡು ಎಂಗ್ಲ ಹಿರಿಯಾಕ್ಲ ಇಂಚ ಎಂಗ್ಲೆಗ್ ಜ್ಞಾನ ಕೊರದೇರ ಅವೆಲ್ಲಕ್ಕ ಎಂಗ್ಲು ಕಿರಿಯಾಕಲು ಮಲ್ತಿನಂಚಿನ ಕೆಲಸೋಡು ಒವೇ ರೀತಿದ ತೊಂದರೆ ಬರಂದೆ ಮುರಾಣೀತ ದಿನಕ್ಕೂ ಬಬ್ಬಸ್ವಾಮಿ ನಂಚಿನ ಪರಿವಾರ ಶಕ್ತಿಗಳೇ ಎಂಗ್ಲು ಕೆಸರು ಕಲ್ಪಾಡ್ಯ ಅಂಚನೆ ಇನಿ ತೀರ್ಥಭಾವಿಗೆ ಒಂಜಿ ಮುಹೂರ್ತ ಮಲ್ಪಡು ಪನ್ಪಿನಂಚಿನ ಒಂಜಿ ಆಸೆ ಎತ್ತನು ಅವೇನು ಇನ್ನಿತ ದಿನಕ್ಕೂ ಮಾತೇರಲ್ಲ 10 ಜೋಕುಲು 1 ಜೋಕುಲಕ ಈ ಒಂಜಿ ಕೊಡಿಯಾಡಿಟ್ಟು ಉಂಟುದು ಎಂಗ್ಲು ಮಾತೇರಲ್ಲ ಮಲ್ತಿನಂಚಿನ ಪೊರ್ತುಡು ಅನೇಕ ರೀತಿದ ಹೆಚ್ಚು ಕಡಿಮೆ ಎತ್ತಂಡಲ್ಲ ಅವೇನು ಎಂಗ್ಲಂಚ ಆಯ್ತು ಎಂಗ್ಲು ಹಿರಿಯಾಕ್ಲಂತದ್ದು ಅಂಚನೆ ಎಂಗ್ಲು ನಮ್ಮೊಂದು ಬೈದಿನ ಬಬ್ಬಸ್ವಾಮಿ ನಂಚಿನ ಮುದಿಯೋದು ಹೆಣ್ಣು ಎಂಗ್ಲೇಗ್ ನನ್ನ ಆಪಿನ ಕೆಲಸವು ಪೊರ್ಲುಡು ಅನುಗ್ರಹವನ್ನು ಮಲ್ಪೋಡು ಒವೇ ರೀತಿದಲ್ಲ ತೊಂದರೆ ಬರಂದೆ ಅಂಚನೆ ಮಲ್ಪನ ಅಂಚಿನ ಕೆಲಸದಾಗಲೇಗ್ಲ ಒವೇ ರೀತಿದ ಅಡ್ಡಿ ಆತಂಕಗಳು ಬರಂದೆ ದುಂಬೆಂಚ ಎಂಗ್ಲೇಗ್ ಎಡ್ಡ ರೀತಿಯದ ಎಂಗ್ಲೆ ಬೆರಿಸಾಯನ್ ಕೊರ್ದು ಎಂಗ್ಲೇನ ಪ್ರತಿ ಒಂಜಿ ಕೆಲಸ ಇಡಲ ಭಾಗಿಯಾಗಿತ್ತಿದ್ದಾರ ಅಂಚ ನನ್ನ ದುಂಬಗುಲ್ಲ ಮಾತೇರ್ಲ ಏರೇರಿನಿ ಈ ಜಾಗ ಜೀರ್ಣೋದ್ಧಾರ ಅಪಿನ ಪೊರ್ತುಡು ಪ್ರತಿವರಿಗಳ ಪನವದ ಒಂಜಿ ಕೊರ್ಪಿನ ಅಂಚಿನ ಪೊರ್ತುಡು ಮಾತೇರ್ಲ ಎಡ್ಡ ರೀತಿಡು ಈ ಬಬ್ಬಸ್ವಾಮಿಗೆ ಪುನರ್ನಿರ್ಮಾಣದ ಕೆಲಸ ಭಾಗಿಯಾಗೋಡು ಬಂದು ಎಂಗ್ಲು ಮಾತಾಡ ನಾಟೋನು ಇನಿ ಊರ ಪರ ಊರ ಮಾತೆರೆಲ್ಲ ಈ ಸೇರ ಒಂದು ಎಂಗ್ಲು ಇನಿ ಒಂಜಿ ಪೋಪಿನಂಚಿನ ಗಲಿಗೆಲ್ಲ ಉಂಡು ಆ ಗಲಿಗೆಡ್ಲ ಮಾತೆರ್ಲ ಇಲ್ಲದಾಗಲು ಪ್ರತಿವರಿರ ಐಟ್ ಎಡ್ಡ ರೀತಿ ಭಾಗಿಯಾಗದು ಎಂಗ್ಲ ಈ ಸಂದವನಂಚಿನ ಕೆಲ ಪನವದನ್ನು ಪೂರೆಲ್ಲ ಎಡ್ಡ ರೀತಿಡು ಮನಪೂರ್ವಕ ಅದು ಕೊರ್ದು ಆ ಬಬ್ಬಸ್ವಾಮಿನ ಒಂಜಿ ಸಾನ ಚಾವಡಿ ಪೊರ್ಲುಡು ಲಕ್ಕದ ಬರಾಡು ಅಂಚೆ ಮಾತೆರೆಗ್ಲ ಊರ್ದ ಪರ ಊರ್ದ ಅಕ್ಲಿ ಮಾತೆರೆಗ್ಲ ಎಂಗ್ಲ ಈ ಬಬ್ಬಸ್ವಾಮಿ ಅಂಚಿನ ಪರಿವಾರ ಶಕ್ತಿ ಇಲ್ಲ ಅಕ್ಲಿಗೆ ಅಕ್ಲ ಇಷ್ಟಾರ್ಥವನ್ನು ಕೈಗೂಡ ಅದು ಕೊರೋಡು ನಾನು ಆಪಿನಂಚಿನ ಎಲ್ಲಂದ ಇನ್ನಿರ್ದು ಎಲ್ಲ ಮುಟ್ಟಲ್ಲ ಪ್ರತಿಯೊಂದು ಕೆಲಸ ಒವೇ ರೀತಿ ತೊಂದರೆ ಅಡ್ಡಿ ಆತಂಗಳು ಬರಂದೆ ಪೊರ್ಲು ನಡಪಾಡು ಬಂದು ಎಂಗ್ಲು ಮಾತೆರ್ಲ ಎಂಗ್ಲು 10 ಜೋಕುಲು 1 ಜೋಕುಲಕ ಈ ಒಂಜಿ ಪೊರ್ತುಡು ಎಂಗ್ಲು ನಟ್ಟೋನು.